ಪನ್ಪೆರ್ ಅರಿ ಬಾರಿ ಇಜ್ಜಂದಿನ ಪೊರ್ತುಗು ಎಂಕ್ಲು ಇಂದುವೆನೆ ಬೈಪಾದ್ ತಿನೊಂದಿತ್ತ ಮಗ ಪಂಡುದು ಏರೆಗ್ ಮಾತ ನೆನಪಾಂಡ್ ಪನ್ಲೆಂದು. ಒಂಜಿ ಮುಖ್ಯ ವಿಷಯ ನಿಕ್ಲೆಗ್ ಮಾತೆರೆಗ್ಲ ಪನೊಡಾವ ಪೆಲತ್ತರಿಂದ ಮಾತೆರ ದಾಯ ತಿನ್ಪುಜೆರ್ ಐಟ್ ಗ್ಯಾಸ್ ಆಪುಂಡು. ಈ ಪೆಲತ್ತರಿಂದ ಉಂಡತೆ ನಮ ಎಡ್ಡೆ ಮುಂಚಿ ಓಮ ಜೀರಿಗೆ ಕೊತ್ತಂಬರಿ ಏಲಕ್ಕಿ ಉರಿಯೊಂದುಂಡೆ ಕೈ ದೆಕ್ಕದೆ ಮುಟ್ಟುನ ಆಂಡಲ ಉರಿಯೊಂದುಂಡು ಮುಸುಂಟು ಖಾರನೇ ಇಜ್ಜಿ ಮಾರೆ ಗಾಂಧಾರಿ ಮುಂಚಿ ಚೂರ್ಲ ಖಾರ ಇಜ್ಜಿ. ಹಾಯ್ ಎಂಚಲ್ಲಾರು ಮಾತಾ ಸೌಖ್ಯನತೆ ಮಾತೆರೆಗ್ಲ ನಮ್ಮೆದ ಸೊಲ್ಮೆಲು ಅಶ್ವಿನಿ ತುಳು ಬ್ಲಾಗ್ಸ್ಗೆ ನಿಕ್ಲೆಗ್ ಮಾತೆರೆಗ್ಲ ಆದರದ ಸ್ವಾಗತ. ಇನಿತ ಸ್ಪೆಷಲ್ ದಾದ ಪಂಡ ನಮ್ಮ ತುಳುನಾಡದ ಸಂಜೀವಿನಿ ದಾದ ಗೊತ್ತುಂಡೆ ನಿಕ್ಲೆಗ್ ಐತ ಬಗ್ಗೆ ನೀನಿ ವಿಡಿಯೋಡು ನಿಕ್ಲೆಗ್ ಪೂರ ವಿಷಯ ಪಂಡರೊಳ್ಳೆ ಅಂಚಾದ ದಾದ ಅಂದ್ ಇತ್ತ ಪಣ್ಪೂಜಿ ತೂಲೆ ವಿಡಿಯೋ ತೂಲೆ ಗೊತ್ತಾಪುಂಡು ನಮ್ಮ ಊರುದ ಸಂಜೀವಿನಿ ದಾದ. ಲಾಸ್ಟ್ ಟೈಮ್ದ ಕಜಕ್ದ ವಿಡಿಯೋ ಮಾತೆರೆಗ್ಲ ಮಸ್ತ್ ಇಷ್ಟ ಆತು ಇತ್ತುಂಡು ಅಂಚನೆ ಎಂದ್ವೇಲ ನಿಕ್ಲು ಇಷ್ಟಪಡ್ಪಾರಂದು ಎಣ್ಣದೆ ಅಂಚೈತೆ ಯಾನು ತೋಟಗ ಬರ್ತದೆ. ನಮ್ಮ ತುಳುನಾಡು ನಮ್ಮ ಮಾತ ದುಂಬು ತಕ್ಲು ಮಾತ ತಿನ್ನೊಂದಿತ್ತಿನ ಅಂಚಿನ ಒಂಜಿ ಬೇಳೆ ಅವು ಅವೇನು ಕಾಲಕ್ರಮೇಣ ಅವು ಮೂಲೆ ಗುಂಪಾದು ಪೋಂಡು. ಆ ಬೇಳೆ ಒವ್ವುಂದು ಪಂಡ ಏರೆಡ ದುಂಬುದಕ್ಲೆಡ ಕತೆಕೇನುಂಡಲ ಪನ್ಪೆರ್ ಅರಿ ಬಾರಿ ಇಜ್ಜಂದಿನ ಪೊರ್ತುಗು ಎಂಕ್ಲು ಇಂದುವೆನೆ ಬೈಪಾದ್ ತಿನ್ನೊಂದಿತ್ತ ಮಗ ಪಂಡುದು ಏರೆಗ್ ಮಾತ ನೆನಪಾಂಡ್ ಪನ್ಲೆಂದು. ಪೆಲಕ್ಕಾಯ್ದ ಬಿತ್ತು ಪೆಲತ್ತರಿ ಇತ್ತದಕ್ಲೆ ಪೆಲತ್ತರಿ ಪಂಡ ಗೊತ್ತಾಪುಜಿ ಪೆಲಕ್ಕಾಯ್ದ ಬಿತ್ತುಂದು ಪನೊಡಾಪುಂಡು ನಮ. ಅಂಚ ಇನಿ ಪೆಲತ್ತರಿದ ದಾದ ಮಾತ ವಿಶೇಷ ಉಂಡು ಆಯ್ತ ಪ್ರಯೋಜನ ದಾದ ಉಂಡು ಅವೇನು ಎಂಚ ನಮ ತಿನ್ಪುಣ ಅಂಚನೆ ದುಮ್ಮುದ ಕಾಲಡ್ ಅವೇನು ಎಂಚ ಮಾತ ಹಾಳಾವಂದಿ ಲೆಕ್ಕ ದೆತ್ತದಿಯೊಂದಿತ್ತೇರು ಇತ್ತ ಎಂಚ ದೆತ್ತದಿಯರ ಆಪುಂಡು ಆಯ್ದು ಬೊಕ್ಕ ಈ ಪೆಲತ್ತರಿನ ನಮ ವಾವಾ ಪೊರ್ತುಗು ವಾವಾ ನಮುನೆಡು ತಿನ್ನೋಡು ಪನ್ಪುಣ ಅಂಚಿತ್ತ ವಿಷಯ ಪೂರ ಇನ್ನಿತ ವ್ಲಾಗುಡು ಬರ್ಪುಂಡು. ಇನ್ನಿತ ವ್ಲಾಗುಡು ಆತು ಜಡ ಐನು ನೆಕ್ಸ್ಟ್ ವ್ಲಾಗುಡು ಕಂಟಿನ್ಯೂ ಮಲ್ಪೆ. ಅಂಚ ಪೆಲತ್ತರಿ ಉಂಡತೆ ಆಯ್ತಾ ಒಂಜಿ ಗುಣ ದಾದಾಂದು ಪಂಡ ಭೂಲೋಕದ ಸಂಜೀವಿನಿಂದೆ ಪನ್ಪೆರ್ ಪೆಲತ್ತರಿನ. ಇನಿ ನಮ್ಮ ತೋಟಡು ಒಂದು ಮೈಲ್ ತುತ್ತು ಸ್ಪ್ರೇ ಮಲ್ತೊಂದು ಉಲ್ಲೇರು ಬಜ್ಜೆ ಈಗ ಮಾತ ಆಯ್ತು ಒಂಜಿ ವೀಡಿಯೋ ಮಲ್ಪುಗ ಅಂದ್ ರಡ್ಡು ದಿನ ಶುರು ಮಲ್ತದು ಕೋಡಲ ಇನ್ನಿಲ ಬರ್ಸ ಒಂತೆ ಕಡಿಮೆ ಆತು ಎಂಕ್ಲೆಗ್ ಒಂಜಿ ಬಾರಿ ಸಹಕಾರ ತಿಕ್ಕೊಂಡು. ಈ ಮರಟ್ಟು ತೂಲೆ ಒಂಜಿ ಕೊಡೀಟ್ ಒಂಜಿ ಪೆಲಕ್ಕಾಯಿ ಉಂಡು ಒಂಜಿ ರಡ್ಡ್ ಪೆಲಕ್ಕಾಯಿ ಉಂಡು. ಒಂಜಿ ದೈತನ ಮರೇನ ಗಾಂಧಾರಿ ಮುಂಚಿದ ಅವು ಅಡ್ಡ ಬುರ್ದುಂಡು ಬರ್ಸೋಗು ಶೇ ಇಂದೆ ಜಾಸ್ತಿ ಬಾಡರ ಬಲ್ಲಿ ಕಾರಡು ಬುಕ್ಕ ಬಂಜಿ ಉರಿಪುಜಿಂದು ಖಾರ ಬಾಯಿ ಮಾತ್ರಗೆ ಬಂಜಿಗೆ ಮಸ್ತ್ ತಂಪುಗೆ ಎಂದು ಗಾಂಧಾರಿ ಮುಂಚಿ. ಇಂದೇನೆ ನಮ್ಮ ಉಳುಂಗಾದ ಮಾತ ದಿಯರ ಆಪುಂಡು ನಮಕೈತ ಬಳಕೆನೆ ಗೊತ್ತುಜಿ ಈತ ಯೂಟ್ಯೂಬ್ ತುಂಡ ತಿಕ್ಕೊಂಡು ಮಾತ ಫಾರಿನ್ ದಾಕ್ಲು ಪಂಡು ಕೊರ್ಪೇರು ನೀನು ಮಾತ ಎಂಚ ಮಲ್ಪೋಡುಂದು ಅವೇನು ತೂದು ನಮಲ ಪಂಡು ಕೊರ್ಪ ಇದು ಬುಕ್ಕ. ದುಂಬು ಹಪ್ಪಳಗ್ ಪೂರ ಇಂದುವೆನೆ ಪಾಡ್ದು ಹಪ್ಪಳ ಮಲ್ತೊಂದು ಇತ್ತಿನ ದಾಯ ಪಂಡ ಗ್ಯಾಸ್ ಆಯರ ಬಲ್ಲಿ ಉಂದು ಗ್ಯಾಸ್ ಆಸಿಡಿಟಿಗ್ ಪೂರ ರಾಮಬಾಣ. ಇತ್ತೆ ಯಾನ್ ತೋಟದ ಪಿದಾಡೊಂದುಲ್ಲೆಂದೆ ಇತ್ತೆ ಬೇಸಾಪುಲ ಕೈಟ್ ಒಂಜಿ ಪುಂಡಿ ಗಾಂಧಾರಿ ಮುಂಚಿಲ ಉಂಡು ಪೊಯ್ ನನ್ನ ಇತ್ತೆ ಇನಿ ಮರ್ದು ಬುಡೊಂದುಲ್ಲೆರತೆ ಅಂಚ ಅಕ್ಲೆಗ್ ಅಡಿಗೆ ಆವೊಡು. ನಮ್ಮ ಅಡಿಗೆ ಏತ್ ಪೊರ್ತುಗು ಒಣಸ ಅಂಡಲ ಆಪುಂಡು ಅಕ್ಲೆಗ್ ಪೊರ್ತುಗು ಸರಿ ನಮ ಪಾಡೊಡತೆ ಜನ ನಮ್ಮ ಮರ್ಯಾದೆ ಪೋ ಅಂಚ ಬೊಳ್ಪುದ ಚಾ ಮಾತಾತು ಇತ್ತ ಬತ್ತಿನ ಯಾನ್ ಇನಿ ಅಂಕ್ಲೆಗ್ ಉರ್ದುದ ದೋಸೆಲ ಇತ್ತಿನ ನೀರು ದೋಸೆಲ ಇತ್ತಿನ ರಡ್ಡ್ ಬಗೆತಲ ಇತ್ತಿನ. ಇನಿ ನಮ ಸೌತೆ ಪೆಲತ್ತರಿದ ಕಜಿಪು ಮಲ್ಪೊಡುಂದುಲ್ಲ ಅಂಚ ಇತ್ತೆ ಮುಲ್ಪ ಪೆಲತ್ತರಿದ ಇಂಚ ಸೋಲಿದೆತ್ತೊಂದುಲ್ಲೆ ಉಳುಂಗುದಿಜ್ಜಂಡ ಐಟ್ ಒಂಜಿ ಇಂಚ ಕಣ್ಣುದ ಲೆಕ್ಕ ಬರ್ಪುಂಡು ನೆಟ್ಟುದುಲೆ ಕೆಲವೆರು ಇಂದು ಉಂಡು ಅದೇ ಈ ಕಣ್ಣುನು ಇಂಚ ಮಲ್ತುದು ಇಂಚ ಮಲ್ತು ದೆಪ್ಪೆರ್ ಅಪಗ ಸುಲಾಭ ಆಪುಂಡುಗೆ ದೆಪ್ಪೆರೆನೆ ಉಗುರ್ದ ಇಡೆಕ್ ಪೂರ ಪೋಂಡ ಒಂಚೂರು ಬಂಗ ಆಪುಂಡು ಅಂಕ್ ಪೆಲತ್ತರಿ ಇಡೀ ಇಡಿಯೇ ಬೋಡುಂದಿತ್ತುಂಡ ಇಂಚ ಮಲ್ತುದು ಇಂಚ ದೆಪ್ಪೆರೆ ಆಪುಂಡು ಇಂದು ಒಂಜಿ ಇಂಚ ವಿಧಾನ ಅಂದಾಂಡ ಈ ಒಂಜಿ ಕುಟ್ಟಾಣಿ ಉಂಡತೆ ನೆಟ್ಟ್ ಪಾಡ್ದು ಇಂಚ ಒಂಜಿ ಪೆಟ್ಟು ಪಾಡ್ಂಡ ಆಂಡ್ ಸುಲಾಭಡ್ ಬರ್ಪುಂಡು. ಶೋಕು ಲಕ್ಕೊಂದುಂಡು ಉಂದೆನ್ ನಮ್ಮ ದೊಂಬುಗು ದೀದ್ ಉಣುಂಗಾಯರ ಬಲ್ಲಿ ಉಪ್ಪುಡ್ಲ ಉಪ್ಪು ನೀರಿಡ್ಲ ಮಾತ ಪಾಡ್ದು ದೀಪೆರ್ ನಮ್ಮ ಉಪ್ಪಡಚ್ಚೀರ್ ಮಲ್ಪತೆ ಅಂಚನೆ ಪೆಲತ್ತರಿನ್ಲ ಉಪ್ಪು ನೀರಿಡ್ ಪಾಡ್ದು ದೀಪೆರ್. ಇಂದೇ ಇನಿತ ಕಜಿಪುಗು ಮುಲ್ಪ ನಮ್ಮ ಊರುದ ಮಂಗಳೂರು ಸೌತೆ ಕುಡ್ಲದ ಸೌತೆ ಉಂಡು ಪೆಲತ್ತರಿ ಮಾತ ರೆಡಿ ಆಂಡ್. ಒಂಜಿ ಮುಖ್ಯ ವಿಷಯ ನಿಕ್ಲೆಗ್ ಮಾತೆರೆಗ್ಲ ಪನೊಡಾವ ಪೆಲತ್ತರಿನ ಮಾತೆರ ದಾಯ ತಿನ್ಪುಜೆರ್ ಐಟ್ ಗ್ಯಾಸ್ ಆಪುಂಡು ಬುಕ ಅವು ಜೀರ್ಣ ಆಪುಜಿ ಇಂಚ ಮಾತ ಸಮಸ್ಯೆ ಆಪುಂಡು ಉಂದು ನಿಕ್ಲೆಗ್ ಮಾತ ಒಂಜಿ ಎಡ್ಡೆ ಒಂಜಿ ಅನ್ ಕಿವಿ ಮಾತು ಪನ್ಪುನ ದಾದ ಪಂಡ ನಮ್ಮ ಪೆಲತ್ತರಿ ಏಪಲ ಉಂಡತೆ ಎಡ್ಡೆ ಪರ್ಂದ್ ಪೆಲಕ್ಕಾಯ್ದ ಪೆಲತ್ತರಿ ನಮ ದೆತ್ತ್ ಐಟ್ ಪಜಿ ಆವಂದು ಬುಳೆದಿನ ಆವಂದು ಅರ್ಧ ಎಳತ್ತು ಅಂಚಿನ ಆವಂದು ಪರ್ಂದೆ ಅವಡು ಪೆಲಕಾಯಿ ಆ ಪರ್ಂದ್ ಪೆಲಕ್ಕಾಯ್ದ ಪೆಲತ್ತರಿನ ನಮ್ಮ ದೆತ್ತ್ ದೀತ್ ಅವೇನ ಮರಿಯಾಲಡು ತಿನ್ನರ ಬಲ್ಲಿ ಮರಿಯಾಲಡು ದುಂಬುದಕ್ಲು ತಿನ್ನೊಂದಿತ್ತೇರು ದಾಯಗ್ ಅಕ್ಲು ಕಂಡಡ್ ಪೋತು ಬೆನೊಂದಿತ್ತೇರು ಕಷ್ಟಪಟ್ಟು ಬೆನೊಂದಿತ್ತೇರು ಅಕ್ಲೆಗ್ ಅವು ಜೀರ್ಣ ಆವೊಂದಿತ್ತುಂಡು. ಇತ್ತೆ ನಮಕ್ ದಾಲ ತಿಂದಿಜ್ಜಡಲ್ಲ ನಂಕ್ ಜೀರ್ಣ ಆಪುಜಿ ಪೇರ್ ಪರಂಡನೆ ಜೀರ್ಣ ಆಪುಜಿ ಪನ್ಪುನ ಕಾಲ ನೀರು ಪರಂಡನೆ ಜೀರ್ಣ ಆಪುಜಿ ಪನ್ಪುನ ಕಾಲಡು ನಮ್ಮ ಐತೆ ಉಲ್ಲತೆ ಅಂಚಾದ್ ನಂಕಿತೆ ಪೆಲತ್ತರಿ ಉಂಡು ಏತಲ ಉಂಡು ಉಂದಾಂಡ ಅವೇನೆ ನಮ್ಮ ಈ ಪೊರ್ತುಡು ಉಂಡತ ನಂಕ್ ಸಾಮಾನ್ಯವಾದ್ ಈ ಮರಿಯಾಲಡತ ಪೆಲತ್ತರಿ ಉಂದು ಪೆಲಕ್ಕಾಯಿ ಪರಂದು ತಿಕ್ಕುನ ಮಾತ ಅಂಚ ನಮ್ಮ ದಾದ ಮಲ್ಪೊಡು ಈ ಪೆಲತ್ತರಿನ ಮಾತ ಪೇಜಿತ್ತು ಐಕ್ ಬೇತೆ ಬೇತೆ ವಿಧಾನ ಮಾತ ದುಂಬುದಕ್ಲು ಕಂಡು ಹಿಡಿತೇರು ಅಂಚಲ ನಮ್ಮ ಇನ್ ದೆತ್ತ್ ದಿಯೊಲಿ ಬುಕ್ಕ ನಂಕಿತ್ತೆ ಎಂಚಲ ನಮ್ಮ ಇಲ್ಲಲ್ ಫ್ರಿಜ್ ಉಂಡತೆ ಆ ಫ್ರೀಜರ್ಡ್ ಒಂಜಿ ಲಕೋಟೆಡ್ ಪಾಡ್ದು ಫ್ರೀಜರ್ದೊಳೆ ದೀತ್ ಬುಡುಂಡ ದಾಲ ಪೂಜಿ ಏತ್ ಸಮಯಗ್ಲ ದಾಲ ಪೂಜೆ ಅವು ಬುಕ್ಕ ದುಂಬುದಕ್ಲು ಮಲ್ತೊಂದಿತ್ತಿನ ಕ್ರಮ ಮಾತ ಗೊತ್ತುಪ್ಪು ನಿಕ್ಲೆಗ್ ಯಾನ್ ಸಾಧ್ಯ ಅಣ್ಣ ನಿಕ್ಲೆಗ್ ತೋಜಾವ ಇನಿ ಮಾತ್ರ ಜೋರು ಬರ್ಸ ಬರೊಂದುಂಡು ಅಂಚನೆ ಏನಟ ಬುಳೆಯಿನ ಪೆಲತ್ತರಿಲ ಇಜ್ಜಿ ನೆಕ್ಸ್ಟ್ ದ ವೀಡಿಯೋಡು ತಿಕ್ಕಂಡ ಯಾನ್ ನಿಕ್ಲೆಗ್ ತೋಜಾಪವೇನ ಅಂಚ ಯಾನ್ ದಾದ ಪನೊಂಡು ದಿತ್ತ ಪಂಡ ಈ ಪೆಲತ್ತರಿನ ಉಂಡತೆ ನಮ್ಮ ಚಳಿಗಾಲಡ್ ಸೇವನೆ ಮಲ್ತಿಂಡ ಭಾರಿ ಆರೋಗ್ಯ ಲಾಭಗೆ ಅವೇನು ದಾದ ಪನ್ಪೆರ್ ಗೊತ್ತುಂಡ ಪೆಲತ್ತರಿ ನಮ್ಮ ಭೂಲೋಕದ ಸಂಜೀವಿನಿ ಪನ್ಪುನಡೆ ಮುಟ್ಟ ಐಕೊಂಜಿ ನೆಗಲ್ತೆ ಉಂಡು ಪೆಲತ್ತರಿಗ್ ಆಂಡತೆ ಅಂಚ ಪೆಲತ್ತರಿನ ನಮ್ಮ ಮರಿಯಾಲಡ್ ದೆತ್ತ್ ದೀತ್ ಚಳಿಗಾಲಡ್ ತಿನ್ನೋಡು ಅಪಗ ನಮಕ್ ಜೀರ್ಣಶಕ್ತಿ ಜಾಸ್ತಿ ಪುಂಡಿಗೆ ನ್ಯಾಚುರಲ್ ಆತ್ ಸ್ವಾಭಾವಿಕವಾತ್ ಆ ಪೊರ್ತುಡು ನಮ್ಮ ಜೀರ್ಣಶಕ್ತಿ ಎಡ್ಡೆ ಪುಂಡಿಗೆ ಅಪಗ ನಮ್ಮ ತಿಂದುಂಡ ನಮ್ಮ ದೇಹಗ್ ಬೋಡು ಬೋಡ ನಂಚಿನ ಮಾತ ಇಟ್ಟು ಲಾಭ ತಿಕ್ಕುಂಡು ಅಣ್ಣರ ಪೋಂಡ ಈ ತುದ್ದದ ಪಟ್ಟಿ ಉಂಡು vitamin A B C D F G ಮಾತಲ ಅಂಚನೆಟ್ ಮಸ್ತ್ ಎಡ್ಡೆ ಒಯ್ಕ್ ಪಂಡ ಒಂಜಿ ನಮ್ಮ ಕರುಳುಡು ಒಂಜಿ ಬ್ಯಾಕ್ಟೀರಿಯಾ ಪುಂಡಿಗೆ ಅವು ನಮ್ಮ ದೇಹಗ್ ಪೂರ ಬಾರಿ ಎಡ್ಡೆ ಆಗಿ ಅಂಚಿನ ಬ್ಯಾಕ್ಟೀರಿಯಾ ಇತ್ತೆ ಮಸ್ತ್ ಜನತ ದೇಹಡ್ ಕಮ್ಮಿ ಆವೊಂದು ಉಂಡಿಗೆ ಅವು ಐತಾತಿಗೆ ಅವು ಪ್ರೊಡ್ಯೂಸ್ ಆವಡು ಆ ನಮ್ಮ ಈ ಪೆಲತ್ತರಿ ತಿಂದುಂಡ ಅವು ಆ ಬ್ಯಾಕ್ಟೀರಿಯಾಗ್ ಎಡ್ಡೆ ಮಲ್ಪುಂಡಿಗೆ ಐತ ಬೆಳವಣಿಗೆಗೆ ಸಹಾಯ ಮಲ್ಪುಂಡಿಗೆ ಅವು ಒಂಜಿ ಮುಖ್ಯವಾದ ವಿಷಯ ಎಂಕ್ ಭಾರಿ ಖುಷಿ ಆಯಿನ ಬುಕ್ಕೊಂಜಿ ದಾದ ಪಂಡ ಅಂದು ಕ್ಯಾನ್ಸರ್ಗ್ ವಿರುದ್ಧವಾದ ಹೋರಾಡುಂಡಿಗೆ ಪೆಲತ್ತರಿ ಅಂಚ ನಂಕಿತ ಕ್ಯಾನ್ಸರ್ ಪೇಷಂಟ್ ನಕ್ಲು ಇತ್ತುಂಡ ಬುಕ್ಕ ಕ್ಯಾನ್ಸರ್ ಬರ್ಪುಣು ಪೋಡಿಗೆ ಇತ್ತು ನಕ್ಲೆಗ್ ಮಾತ ಈ ಪೆಲತ್ತರಿಂದ ನಮ್ಮ ದೆತ್ತ್ ದೀಡ್ತಾ ಇತ್ತ ಪ್ರೋಟೀನ್ ಪೌಡರ್ ಮಲ್ಪೊಲಿ ಯಾನ್ ನಿಕ್ಲೆಗ್ ತೋಜಾಪೆ ನಾನೊಂಜಿ ಸರ್ತಿ ಪ್ರೋಟೀನ್ ಪೌಡರ್ ಎಂಚ ಮಲ್ಪುಣ ಅಂದ್ ಅಂಚ ಪೂರ ಮಲ್ತದ ನಮ್ಮ ಯೂಸ್ ಮಲ್ಪೊಲಿ ಯಾನಿತ್ತೆ ಪಣೇರದಾದ ಪಿದಾಡ್ನ ಪಂಡ ಪೆಲತ್ತರಿನ ನಮ್ಮ ಬೇಯ್ಪಾದು ಐತ ನೀರು ದೆತ್ತುಂಡ ನಮ್ಮ ಮರಿಯಾಲಡ್ಲಾವಿನ ಕಜಿಪುಗು ಉಪಯೋಗ ಮಲ್ಪೊಲಿ ಅಂಚ ಐತ ಏನು ಪೆಲತ್ತರಿದ ಕಜಿಪು ಮಲ್ಪೆರೆ ಪಿದಾಡ್ದೆ ಇತ್ತೆ ಒರಾನೆ ಬರ್ಸ ಬತ್ತುಂಡು. ಉಂದೆನಿತ ಸುರುಕ್ಕು ನಮ ಕಜಿಪು ಮಲ್ಪೆರೆ ದುಂಬೋರ ಶೋಕುಡು ಇಂಚ ದೆಕ್ಕೊನೋಡು. ದಾಯ ಪಂಡ ನಮ್ಮ ಪಿದಾಯಿ ಮಾತ ದಿಯೊಂದು ಇಪ್ಪು ಅತ, ಐಟ್ ಬೂಸ್ಟ್ ಬರ್ಪುಣ ಪನ್ಪೇರು, ಬೊಳ್ದು ಬೊಳ್ದು ಆಪುಂಡು ಅವು ಮಾತ ಇಪ್ಪುಂಡು. ಐಕ್ ಬೋಡಾತ ನಮ್ಮವರ ಇಂಚ ಶೋಕು ದೆಕ್ಕದು ಖಾಲಿ ಇಂದುವೆನ ಮಾತ್ರ ಇತ್ತೆ ನಮ್ಮ ಬೆಯ್ಯರ ದಿಕ್ಕ ಅವೇ. ಮುಲ್ಪ ತುಲೆ ಒಂದು ಪೆಲತ್ತರಿ ಮಾತ್ರ ಯಾನ್ ಬೆಯ್ಯರ ದೀನ. ಒಂದು ಇತ್ತೆ ಎಡ್ಡೆ ಕೊದಿತ್ತುಂಡತ, ಇತ್ತೆ ಆಫ್ ಮಲ್ಪುಗ. ಒಂದು ಅರತಿ ಬುಕ್ಕ ಆಯ್ತಾ ನೀರ್ನು ಗುಪ್ಪುಗ ನಮ ಇತ್ತೆ ಇಂದೇನು ಪೂರ ಇಂಚ ಒಂಜಿ ಜಾಲಿಡ್ ದೆಪ್ಪುಗ. ಒಂಜಿ ಬೇತೆ ನಮ ಇತ್ತದುಲೆ ಪೆತ್ತಾಗ್ಲ ಅಂಚನೆ ಪೆಲತ್ತರಿ ಜಾಸ್ತಿ ಕೊರುಂಡ ಐಕ್ಕೆ ಆಪುಜಿ, ಬಂಜಿ ಉಬ್ಬರ್ ಲೆಕ್ಕ ಮಾತ ಆಪುಂಡು ಐಕ್ಲ. ಕುಡ್ಲದ ಸೌತೆ ಮೂರ್ದು ಮಾತ ಆತುಂಡು. ಪೆಲತ್ತರಿ ತೊಟ್ಟುಗು ಪಾಡ್ಗ. ನಿಕ್ಲೆಗ್ ಒಂಜಿ ಬೋನಸ್, ಪೆಲತ್ತರಿ ದೊಟ್ಟುಗು ಒಂಜಿ ಸೌತೆದ ಬೊಂಡುದ ಸಾರು ಮಲ್ತು ತೋಜಾಪೆ. ನೆಕ್ ನಮ್ಮ ಊರ್ದ ಅಳೆ ಇತ್ತಂಡ ಬಾರಿ ಎಡ್ಡೆ ಆಪುಂಡು ಈ ಸಾರ್ಗ್. ಸೌತೆದ ಬೊಂಡು ಈತು ದೆತ್ತು ದೀತೆ ಸಾರು ಮಲ್ಪುಗ ಪಂಡದು. ಖಾರ ಗುಂಡತೆ, ಗಾಂಧಾರಿ ಮುಂಚಿ ಉಂಡತೆ, ಅವು ಇತ್ತಂಡ ಬಾರಿ ಎಡ್ಡೆ. ಇತ್ತೆ ಈ ಸೌತೆದ ಬೊಂಡು ನಾನು ಮಿಕ್ಸಿ ಜಾರ್ಗ್ ಪಾಡೊಂದೆ. ಅಂಚನೆ ಒಂಜಿ ಪುಂಡಿ ರಾಯ್ದ ಪೂಲ ಪಾಡುಂಡ ಪಾಡ್ದು ಕಡೆ ಓಡು, ನೀರು ಮೈ ಪೊಡುಂದಿಜ್ಜಿ, ಅಂಚನೆ ಕಡೆ ಓಡು. ಇತ್ತೆ ಸೌತೆದ ಬೊಂಡುದ ನೀರು ದೆತ್ತದ ಇತ್ತೆ ತಾರಾಯ್ದ ಪೂಲ ಸೌತೆದ ಬೊಂಡುಲ ಒಟ್ಟಿಗೆ ಮಲ್ತದ ಕಡೆತ್ತ ಇತ್ತು ದೆತ್ತಿನ ನೀರು. ನನ್ನ ನಿಂದೇನು ಕೊದಿಪಾವಡು, ಉಪ್ಪು ಪಾಡ್ದು ಕೊದಿಪಾವಡು. ಇಂದು ಇತ್ತೆ ಕೊದಿತಿ ಬುಕ್ಕಲವು ಐಕ್ ದುಂಬುಲವು ನಂಗೆ ಏತು ಬೋಡ ಆತು ನೀರು ಮಾತ ಮೈತೊನೊಳಿ. ಐದು ಬುಕ್ಕ ಅಳೆಲ ಮೈಪೇರು ಉಂಡತ ಅಂಚ ಅವು ಒಂಚೂರು ಮಂಡೆಡ್ ದಿಯೊಂದು ನಮ್ಮ ಮೈಪೊಡು ನೀರು. ಇಂಕೆ ಒಂತೆ ಕಜಿಪು ಮಾತ ಚೀಪೆ ಚೀಪೆ ಬೋಡು, ಅಂಚ ಈತು ಮಲ್ಲ ಬೆಲ್ಲ ಪಾಡ್ದೆ. ಒಂದು ಮಸಾಲೆಗೆ ಕಡಲೆಬೇಳೆ, ಉರ್ದುಬೇಳೆ, ಕೊತ್ತಂಬರಿ, ಜೀರಿಗೆ, ಹಿಂಗ್, ಮೆಣಸು ಪೂರ ಪಾಡ್ದೆ ಯಾನು. ಒಂಜಿ ಚಿಟಿಕೆ ಮೆಂತೆ, ಬುಕ್ಕ ಪುಳಿ, ಬುಕ್ಕ ಬೇಸಪ್ಪು. ಕಡೆ ತಾಂಡು ನೆಕ್ಕು ನೆನೆ ಕೂಟು ಈರುಳ್ಳಿ ಮಿಕ್ಸ್ ಮಲ್ಪೊಳಿ, ಬುಕ್ಕ ಬೆಳ್ಳುಳ್ಳಿದ ಒಗ್ಗರಣೆ ಮಾತ ಕೊರೊಳಿ. ಎಂಕ್ಲೆಗೆ ಇನಿ ಶನಿವಾರ ಆನೈತ ವಾರ, ಶನಿವಾರ ಆನೆಡ್ದಾರ ಎಂಕ್ಲ ಬೆಳ್ಳುಳ್ಳಿ ಬುಕ್ಕ ನೀರುಳ್ಳಿ ಮಾತ ಯೂಸ್ ಮಲ್ಪುಜ. ಬೇತೆ ವೃತ್ತ ಇತ್ತು ನಾನೇ ಮಲ್ಪುಜ, ಬೇತ ದಿನಾಂಡ ಮಲ್ಪ. ಅಂಚೆ ನೀರುಳ್ಳಿ ಬೆಳ್ಳುಳ್ಳಿ ಪಾಡ್ದಿಜಿ, ಅಂಚನೆ ಮಲ್ತಿನ ಒಂಜಿ ಪೆಲತ್ತರಿ ಸೌತೆ ಪೆಲತ್ತರಿದ ಸಾಂಬಾರು. ಅಂಚನೆ ಈತ ಸೌತೆದ ಬೊಂಡುದ ಸಾರುಗ್ಲ ಅಂಚನೆ ಬೆಳ್ಳುಳ್ಳಿದ ಒಗ್ಗರಣೆ ಕೊಂಡ ಫಸ್ಟ್ ಕ್ಲಾಸ್ ಆಪುಂಡು. ಅಂಡ ಇನಿ ಎಂಕ್ಲೆ ಕೊರ್ಪಿಲೆ ಕಜ್ಜಿ ಸರಿ ಮುಂಚಿನ ಐಕ ಗುದ್ದುದು ಪಾಡ್ನವೆ. ಐದು ಬುಕ್ಕ ನಾ ಮೂಸುಂಟು ಮುಟ್ಟಿಯ ಮುಲ್ಪ ಪೂರ ಉರಿಯೊಂದುಂಡೆ, ಕೈ ದೆಕ್ಕದೆ ಮುಟ್ಟುನ ಆಂಡಲ ಉರಿಯೊಂದುಂಡು ಮುಸುಂಟು. ಸೌತೆದ ಬೊಂಡುದ ಸಾರುಲ ಕೊದಿತ್ತುಂಡು. ನೆನ್ನಣ ತೊಕ್ಕ ಅದು ಒಂಜಿ ಒಗ್ಗರಣೆ ಪಾಡ್ದನೆಕ್. ನಮ್ಮ ಒಗ್ಗರಣೆ ಪಾಡರೆ ಬುಕ್ಕ ದಾದಾಂಡ್ಲ ಕಾಯ್ಪೆರೆ ಮಾತ ಉಂಡತೆ. ಕರ್ಬದನೆ ಬಾಣಲೆ ಸಂಟು ಮಾತ ಉಪಯೋಗ ಮಲ್ಪೊಡು. ಐದು ಬುಕ್ಕ ಕರ್ಬದ ಸಂಟು ಉಂಡದ ಐಕ್ ಇಂಚ ಜೈಂಕ್ ಅಂದ್ ಪಾಡುಂಡ ಸಂಟುದ ಕರ್ಬ ಸತ್ತೊ ಮಾತ ಐಕ್ ಜಪ್ಪುಂಡು. ಉಂದು ಬಾರಿ ಎಡ್ಡೆ ಆರೋಗ್ಯ. ಈತು ಪೆಲತ್ತರಿ ಅಂದ್ ಎತ್ತದಿತ್ತಂದು ಮಿಲ್ಕ್ ಶೇಕ್ ಮಲ್ಪುಗ ಅಂದ್. ಇನ್ನಿತ್ತ ಸೆಕೆ ತುಲೆ ಬರ್ಸ ಕಡಿಮೆ ಅಂಡತ ಸಡನ್ ಸೆಕೆ ಶುರುವಾಂಡ್. ಕಂಡ ಬೊಕ ಅಟಿಲ್ದ ಕೊಂಡು ಹಿಡಿತಿರ ಸೆಕೆ ಜಾಸ್ತಿ ಆತ. ಈ ಪೆಲತ್ತರಿನ ಉಂಡತೆ ನಾವು ಎಡ್ಡೆ ಮುಂಚಿ, ಓಮ, ಜೀರಿಗೆ, ಕೊತ್ತಂಬರಿ, ಏಲಕ್ಕಿ ನೆತ್ತೊಟ್ಟುಗು ಪೂರ ಸೇರ್ಸಾದ ಸೇವನೆ ಮಲ್ತುಂಡ ಐಟ್ ನಂಗೆ ಗ್ಯಾಸ್ ಕಡಿಮೆಗೆ ಅವ. ಅಂಚ ಇತ್ತೆ ನಮ್ಮ ಮಿಲ್ಕ್ ಶೇಕ್ ಮಲ್ಪನಾಗ ಐಕ್ ಏಲಕ್ಕಿ ಪಾಡೋನೊಳಿ, ಸಾರು ಮಲ್ಪನಾಗ ಐಕ್ ಎಡ್ಡೆ ಮುಂಚಿ ಪಾಡೋನೊಳಿ, ಆಯ್ತು ಬೊಕ್ಕ ಸಾಂಬಾರು ಮಲ್ಪನಾಗ ನಮ್ಮ ಕೊತ್ತಂಬರಿ ಜೀರಿಗೆ ಮಾತಲ ಪಾಡುವತ್ತೆ. ಸೊ ನಂಗೆ ಗ್ಯಾಸ್ಟ್ರಿಕ್ದ ಪೊಡಿಗೆ ಜಿನಾನ ನೆಕ್ಕೊಂಜಿ ಮುಚ್ಚಿದಿಡ್ದು ಬುಡ್ಕ ಇಂದುಲ ಒಂಜಿ ಎಡ್ಡೆ ನೆಕ್ಕೊದಿಪ್ಪಡು. ಫುಲ್ ಒಂದು ಅಟಿಲ್ದ ಕೆಲಸ ಮಾತಾಯಿ ಬುಕ್ಕ ಬೋತು ಇತ್ತೆ ಎಡಿಟಿಂಗ್ ಕುಲ್ಲುಂಡೆ ಯಾನ್. ಇನಿ ಮಾತ್ರ ಒಂತೆ ಚೂರು ಗಡಿಬಿಡಿ ಆಣೆಗು ತೋಟಗೊಂಜಿ 2 ಸರ್ತಿ ಪೂರ ಪೋತು ಬತ್ತೆ. ಅಂಚ ಟೈಮ್ ಸುಮಾರು ಪೋಂಡಿತ್ತೆ, 12 ಗಂಟೆ ಅವನು ಬತ್ತುಂಡು. ಸೊ ಫಟಾಫಟ್ ಫಟಾಫಟ್ ಇತ್ತೆ ಮುಗಿಯೋಡು ಬೇಲೆ. ಪೂರ ಕೊತ್ತಂಬರಿ ಸೊಪ್ಪು ನಮ್ಮ ಯೂಸ್ ಮಲ್ತೊಂದೇ ಇಜ್ಜಾಂಡತೆ. ಅಂಚನೆ ಕೊದ್ದೆಲ್ಲ ನಮ್ಮ ಊರುಡು ಪೂರ ಮಲ್ಪುಂಡು. ಇತ್ತ ಒಯ್ಕು ತುಂಡಲ ಕೊತ್ತಂಬರಿ ಸೊಪ್ಪು, ಒಯ್ಕು ತುಂಡಲ ಕೊತ್ತಂಬರಿ ಸೊಪ್ಪು. ನಾನು ಕರೆಕ್ಟ್ ಮಲ್ಪೊಡಾಂಡು ಎಂಕ್ ಮದತ್ತುಂಡು. ನಾನು ತೊಕ್ಕದು ಒಂಜಿ ಮುಚ್ಚಿಲ್ ದಿಂಡ. ಇತ್ತೆ ನಮಕ್ ಒಣಸದ ಪೊರ್ತಾಂಡು. ಒಂದು ಸಾರು, ಸೌತೆದ ಬೊಂಡುದ ಸಾರಿನಿ. ಆ ಕೊಂಚ ಹಪ್ಪಳ ಇತ್ತುದುಂಡ ಬಾರಿ ಶೋಕಾತು. ಖಾರನೇ ಇಜ್ಜಿ ಮಾರೆ, ಗಾಂಧಾರಿ ಮುಂಚಿ ಚೂರ್ಲ ಖಾರ ಇಜ್ಜಿ. ಸೌತೆದ ಬೊಂಡುದ ಸಾರು ಮಲ್ಪನಾಗ ಉಂಡದೆ ಫಸ್ಟ್ ಬೊಂಡು ಟೇಸ್ಟ್ ತಗೊಳ್ಳಿ, ಖಾರ ಒಂದು ಕೈಪೆ ಉಂಡಾದು ಕೈಪೆ ಇತ್ತಂಡ ಒಂದು ಅಟರ್ ಫ್ರೈ. ರೈಸ್ ಪೆಲತ್ತರಿದ ಸೌತೆ ಪೆಲತ್ತರಿದ ಸಾಂಬಾರು. ಪಾಪ ಎಂಕಿನಿಂದ ಎಂ ಬಿ ಎಂಕ್ ಬಳೆ ಸುಣ್ಣುವೆ ನಮಗೆ. ಆಯ್ನ ಲೇಟ್ ದೋಸೆ ತಿನ್ನ. ಅರಿಪುಣ ಇಂಚಿ ಕೊಂಡ ಕೊಂಡ ಪಾಪಗೋಣ ಅರಿಪುಣ ಕಲಾಡದು ಪೋತುಂಡು ಪೆಲತ್ತರಿ ಐಸ್. ಆ ಸೂಪರ್ ಮಾರೆ. ವಾ ಒಂಜಿ ಬೇಳೆ ಸಾರ್ಲ ಬೊಡ್ಚಿ ನಂಗೆ ಪೆಲತ್ತರಿ ಪಾಡ್ನ ಕೊದ್ದೆಲು ಇತ್ತುಂಡು. ಅದೇ ಕೊದ್ದೆಲು ಪನ್ಪುಣನ ಕಜಿಪು ಪನ್ಪುಣನ ಗೊತ್ತಿಜ್ಜಿ, ಎಂಕ್ಲ ಪೂರ ಕೊದ್ದೆಲು ಪನ್ಪುಣ. ಚೌತ ಪೆಲತ್ತರಿದ ಕೊದ್ದೆಲು ಉಂಡತಾ, ಸೂಪರ್. ಅಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಪಾಡುನ ನನ್ನಲ್ಲ ಸೂಪರ್. ಪೆಲತ್ತರಿದ ಒಂಜಿ ಮಿಲ್ಕ್ ಶೇಕ್ ಬಾಕಿ ಉಂಡು, ನೆಕ್ಸ್ಟ್ ವೀಡಿಯೋಡೆ ಅಂತ ತೋಜಪ್ಪ. ಅಂಚನೆ ಪೆಲತ್ತರಿದ ಬೇರೆ ಬೇರೆ ಐಟಮ್ ಪೂರ ಉಂಡತೆ ಪಣ್ಣ ಪೂರ ಅವು. ಬುಕ್ಕ ಪೆಲತ್ತರಿದ ನಮ್ಮ ಎಂಚ ದೆತ್ತುದೀಡೊಳಿ ಎಲಾಂಜಿ ಚಳಿಗಾಲ ಬನ್ನೆ ಮುಟ ಪರ್ಬ ಮುಟ ದೆತ್ತುದೀಡ್ದು ಪರ್ಬದ ಬುಕ್ಕ ತಿನ್ನೋಡು ನಮ್ಮ ಪೆಲತ್ತರಿನ. ಅಪುರ ಎಂಚ ಅಂದು ತುಕ ನೆಕ್ಸ್ಟ್ ವೀಡಿಯೋಡು ಅವೇ. ಅಂಚ ಮಸ್ತ್ ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ. ಬುಕ್ಕ ಕಾಮೆಂಟ್ಲ ಮಲ್ಪಲೆ. ನಿಕ್ಲು ಸುರು ಸೂಪುನಕ್ಲಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಸ್ತ್ ಧನ್ಯವಾದ. ಹೆಂಗೆ ಪಂಡ ನನ್ನೆಲ್ಲ ಮಸ್ತ್ ಬೇಲೆ ಉಂಡು ಒಂದು ಅಂಚ ಇತ್ತೆ ಬೇಗ ಮುಗಿತೊಂದಲೆ ನನ್ನ ಎಡಿಟಿಂಗ್ ಪೂರ ಆವಡತೆ. ಐಕ್ ಭಾರಿ ರುಚಿ ಮಾರೆ ಪೆಲಕ. ಇಂದು ಪೆಲಕ ಒಂದು ಪೆಲತ್ತರಿ ಬೆಂಗಳೂರದ ಪೆಲಕಾಯ್ದ ಕೇಸರಿ ಕಲರ್ದ ಪೆಲಕ ಇತ್ತು ಮುರಾನಿ. ಏನ ಕನ್ನಡ ವೀಡಿಯೋ ಪೂರ ಉಂಡು ಅದು. ಐತ ಪೆಲತ್ತರಿಂದು ಬಣರ್ನೆ ಮದತ್ತನು ಬೆಂಗಳೂರದ ಪೆಲತ್ತರಿಂದು. ಅಂಚ ಈ ವಿಡಿಯೋ ತು ನಾನು ನಿಕ್ಲೆಗ್ ಮಾತ ಉಡಲ್ದಿಂಜಿನ ಧನ್ಯವಾದ, ಸೊಲ್ಮೆಲು, ಕೃತಜ್ಞತೆಳು, ಮಾತೆರೆಗ್ಲ ಎಡ್ಡೆಪ್ಪುಲು.